ಸೈಕಲ್ ಅತ ಇಲ್ಲೇ ಗೊತ್ತುಂಡು. ಅತ್ತೆ ಬೀಡಿ ಕಟ್ಟುದು. ಆಮೇಲೆ ತೇರು ಕೊಡೊಂದಿತ್ತೇರು ಸೈಕಲ್, ಅತ್ತೆ ಬೀಡಿ ಕಟ್ಟೊಂದಿತ್ತೇರು. ಪೂಂಜೇರೇ ಬಂತ ಇತ್ತಾರು ಒಲ್ಲೇರು ಪೂಂಜೇರು. ಪೂಂಜೇರು ಆಕಾಶ ಉಳ್ಳೇರು. ಏನ್ ಯಡಿಯೂರಪ್ಪರ ಲೋಟು ವಿಜ್ಞಾನ ಯಡಿಯೂರಪ್ಪರು ಒಲ್ಲೇರು, ಆಕಾಶ ವಸಂತ ಮಂಜಲ್ ಒಲ್ಲೇರು, ಪಾತಾಳರು ಒಲ್ಲೇರು. ಅಂಚನೆ ಪೂಂಜೇರು ಮಿತ್ತು ಬೋತೇರಿ, ಏನು ಅಡಿಕೆ ಬೋತೇರಿ. ಮುರಂದ ಎಲೆಕ್ಷನ್ ಪೂಂಜೇರಿ ಸೋಪದಿದೆ. ಏನ್ ಸೋತ್ತೆ ಇಲ್ಲ ಅಲ್ಲಿ. ಆಂಡ ಪೂಂಜೇರಿ ಪೇರು ಮಾರಿನಾರು, ಬೀಡಿ ಕಟ್ಟಿನಾರು, ಪೋಯಿನಾರು. ನಿತ್ತೆ 1500 ಕೋಟಿ ರೂಪಾಯಿ ಉಂಟು. ಇನಿ ಬೆಳ್ತಂಗಡಿ ತಾಲೂಕು ಒಂಜಿ ಕಾಂಟ್ರಾಕ್ಟ್ ಕಾಂಟ್ರಾಕ್ಟ್ ಇದ್ದಿ ಉಂಡ ಏನು ನಮ್ಮ ಕಾಂಟ್ರಾಕ್ಟ್ ಬಂತ. ನಿಕ್ಲೆ ಕಾಂಟ್ರಾಕ್ಟ್ ಉಂಡ? ವಸಂತ ಬಂಜರೆ ಪುನಗ ಪೂರ ನಿಕ್ಲಿಗೆ ಹೆಂಗ್ ಗೊತ್ತಿಜ್ಜಿ, ಹೆಂಗ ಮುಂದೆ ತೊಂದರೆ ಗೊತ್ತಿಜ್ಜಿ, ಅವು ಕೊದ್ದಲು ಗೊತ್ತಿಜ್ಜಿ. ಏನ ಮಾತ ಕೊರಿ ಕೊರಿಯಾಗಲಿ, ನಮ್ಮ ತಾಲೂಕದಲ್ಲಿ ಕೊರಿ ಮಾತಾಡಲಿ ಗೊತ್ತಿದೆ. ಪೂಂಜೇರಿ ಒರಿಯಾಗಲಿ ಪೂಂಜೇರಿ ಆರ್ನನೇ ಗಂಟ ಬಿಟ್ಟೆ, ಆರ್ನನೇ ಜಲ್ಲಿ, ಆರ್ನನೇ ಪೊಯ್ಯೆ, ಆರ್ನನೇ ಕಲ್ಲು, ಆರ್ನನೇ ಕೆಂಪು ಕಲ್ಲು, ಆರ್ನನೇ ಶಿಲೆಕಲ್ಲು, ಆರ್ನನೇ ಸಿಮೆಂಟ್. ಸಿಮೆಂಟ್ ಏಜೆಂಟ್. ಇನಿ ನಮ್ಮ ಕ್ಷೇತ್ರದ ಬಗ್ಗೆ ಒಂಜಿ ರಡ್ಡು ವಿಚಾರನು ಪಂಡ ಬೇತೆ ಜಾಸ್ತಿ ದಾಲ್ ಪಂಡ ಕೋಪಿ. ನಮ್ಮ ಕ್ಷೇತ್ರದಲ್ಲಿ ಎಮ್ ಎಲ್ ಎ ಅನುಪದ ಅರೆ ಪೂಂಜಿ ಪೂಂಜಿ I ಪೂಂಜೆನೇ ಪೆರನೆ ಒಟ್ಟಿಗೆ ಪುಟ್ಟ ಅದ. ಹಣ ಭಾರಿ ಜನ ಇಡನ್ನೇ ಇಡನ್ನೇ ಅಂತ ಕೊಡ್ತಿ, ಭಾರಿ ದುಡ್ಡು ಕೊಡ್ತಿ. ಪ್ರಾರಂಭದ ಹಂತದ ಅಮ್ಮೇಲೆ ಪೇರು ಕೊಡೋದಿತ್ತು ಸೈಕಲ್ ಅತ ಇಲ್ಲೇ ಗೊತ್ತುಂಟು. ಸೈಕಲ್ ಅತ ಇಲ್ಲೇ ಗೊತ್ತುಂಟು. ಅತ್ತೆ ಬೀಡಿ ಕಟ್ಟುದು. ಆಮೇಲೆ ತೇರು ಕೊಡೊಂದಿತ್ತೇರು ಸೈಕಲ್, ಅತ್ತೆ ಬೀಡಿ ಕಟ್ಟೊಂದಿತ್ತೇರು. ಪೂಂಜೇರೇ ಬಂತ ಇತ್ತಾರು ಒಲ್ಲೇರು ಪೂಂಜೇರು. ಪೂಂಜೇರು ಆಕಾಶ ಉಳ್ಳೇರು. ಏನ್ ಯಡಿಯೂರಪ್ಪರ ಲೋಟು ವಿಜ್ಞಾನ ಯಡಿಯೂರಪ್ಪರು ಒಲ್ಲೇರು, ಆಕಾಶ ವಸಂತ ಮಂಜಲ್ ಒಲ್ಲೇರು, ಪಾತಾಳರು ಒಲ್ಲೇರು. ಅಂಚನೆ ಪೂಂಜೇರು ಮಿತ್ತು ಬೋತೇರಿ, ಏನು ಅಡಿಕೆ ಬೋತೇರಿ. ಮುರಂದ ಎಲೆಕ್ಷನ್ ಪೂಂಜೇರಿ ಸೋಪದಿದೆ. ಏನ್ ಸೋತ್ತೆ ಇಲ್ಲ ಅಲ್ಲಿ. ಆಂಡ ಪೂಂಜೇರಿ ಪೇರು ಮಾರಿನಾರು, ಬೀಡಿ ಕಟ್ಟಿನಾರು, ಪೋಯಿನಾರು. ನಿತ್ತೆ 1500 ಕೋಟಿ ರೂಪಾಯಿ ಉಂಟು. ಇನಿ ಬೆಳ್ತಂಗಡಿ ತಾಲೂಕು ಒಂಜಿ ಕಾಂಟ್ರಾಕ್ಟ್ ಕಾಂಟ್ರಾಕ್ಟ್ ಇದ್ದಿ ಉಂಡ ಏನು ನಮ್ಮ ಕಾಂಟ್ರಾಕ್ಟ್ ಬಂತ. ನಿಕ್ಲೆ ಕಾಂಟ್ರಾಕ್ಟ್ ಉಂಡ? ವಸಂತ ಬಂಜರೆ ಪುನಗ ಪೂರ ನಿಕ್ಲಿಗೆ ಹೆಂಗ್ ಗೊತ್ತಿಜ್ಜಿ, ಹೆಂಗ ಮುಂದೆ ತೊಂದರೆ ಗೊತ್ತಿಜ್ಜಿ, ಅವು ಕೊದ್ದಲು ಗೊತ್ತಿಜ್ಜಿ. ಏನ ಮಾತ ಕೊರಿ ಕೊರಿಯಾಗಲಿ, ನಮ್ಮ ತಾಲೂಕದಲ್ಲಿ ಕೊರಿ ಮಾತಾಡಲಿ ಗೊತ್ತಿದೆ. ಪೂಂಜೇರಿ ಒರಿಯಾಗಲಿ ಪೂಂಜೇರಿ ಆರ್ನನೇ ಗಂಟ ಬಿಟ್ಟೆ, ಆರ್ನನೇ ಜಲ್ಲಿ, ಆರ್ನನೇ ಪೊಯ್ಯೆ, ಆರ್ನನೇ ಕಲ್ಲು, ಆರ್ನನೇ ಕೆಂಪು ಕಲ್ಲು, ಆರ್ನನೇ ಶಿಲೆಕಲ್ಲು, ಆರ್ನನೇ ಸಿಮೆಂಟ್. ಸಿಮೆಂಟ್ ಏಜೆಂಟ್. ಈ ರೀತಿ ಬೆಳ್ತಂಗಡಿ ತಾಲೂಕು ಎಂಚಿನ ಮಾತ ಉಂಡು, ಆ ಪೂರ ಬ್ಯಾರಲ ಪೂಂಜೆರಿ ಎಮ್ ಎಲ್ ಎ ಪೂಂಜೆ ಬ್ಯಾರದಾರ. ಇದು ಪಂಚಾಯತ್ ಕಾಂಟ್ರಾಕ್ಟ್ ನಮಗೆ ಪಾಪ ಕುರಿಯಗಳು ಬೇಲೆ ಇಜ್ಜಿ, ಬೇಲೆ ತಿಕ್ಕೊಡು ನಾನು.